ಎಂಚಿನ ಗೊತ್ತುಂಡೆ ಲವಂಗ ಬೊಕ್ಕ ಒಂಜಿ ಲಿಂಬು ದೆತ್ತೊಂಡು ಲಿಂಬು ದೆತ್ತೊಂದು ಐತ ಉಲಾಯ್ದ ಬೊಂಡು ಪೂರ ದೆಪ್ಪೋಡು ಬೊಂಡು ದೆತ್ತದು ಲವಂಗ ಒಂತೆ ಒಂದು ನಲೈನ್ ಬೊಕ್ಕ ಒಂದು ನಲೈನ್ ಕರ್ಪೂರ ಪಾಡು ಪೊಡಿ ಮಾಲ್ತ ಪಾಡೋಡು ಆರ್ದು ಲಿಂಬು ದೊಲಾಯ್ ಪಾಡೋಡು ಐತ ಬೊಂಡು ಪೂರ ದೆಪ್ಪೋಡು ದೆತ್ತದ್ದು ಲಿಂಬು ದೊಲಾಯ್ ಪಾಡೋಡು ಲಿಂಬು ದೊಲಾಯ್ ಪಾಡ್ದು ಎಣ್ಣೆ ಮೈತದು ಪೊಡಿ ಮಾಲ್ತದು ಲಿಂಬು ದೊಲಾಯ್ ಪಾಡೋಡು ಇದಕ್ಕೆ ಎಣ್ಣೆ ಮೈತುಂಡು ಎಣ್ಣೆ ಮೈತದು ಪತ್ತಾದಿ ಓಡು ದಾಂಡು ಮೀಲು ಬರ್ಪುಜಿಗೆ ಒಂದಿಲ್ಲ ಎಣ್ಣೆ ಮೈತನೆ ಪೂರ ಐಡಿಯಾ ಮಾಡ್ತದೆ ಮಾಡ್ತೀನಿ ಹಾಗ್ಯಾರ ಪಂಡೇರಿಗೆ ಅಂಚ ಉಮೀಲು ಒಂಜಿಲ್ಲ ಇಲ್ಲದಲ್ಲ ಬರ್ಪುಜಿ ಪತ್ತಾದಿ ಉಂಡ ಕತ್ತಲೆ ಪೂರ್ಣ ಪತ್ತಾದಿ ಓಡು ಒಂದು 6 ಗಂಟೆ ಹಾಗೆ ಅಂಚ ಅಂಚ ಪೂರ ಮಲ್ತೆ ಒಂದ ದಿಪ್ಪೋಡು ಬಣ್ಣ ಮಸ್ತ್ ಕಮ್ಮೆನ ಬರ್ಪುಂಡು ಒಂಥರ ಕರ್ಪೂರ ಲವಂಗ ಪೂರ ಒಟ್ಟಿಗೆ ಸೇರ್ದು ಕಮ್ಮೆನ ಬರೋದುಂಡು ಅಂಚ ವಾದಿಪ್ಪಾರ್ಲೆ ಅವು ಉಮೀಲು ಒಂಜಿಲ್ಲ ಉಲಾಯ ಬೈಜಿ ಅಂಕಲ್ ಅಂಚ ನಿಕ್ಕುಲ್ ಲಂಚನೆ ಮಲ್ಪಲೆ ಫ್ರೆಂಡ್ಸ್ ಲವಂಗ ಒಂಜಿ ಲಿಂಬುಗು ಒಂಚೂರು ಕೊಯ್ದು ಐತ ಬೊಂಡು ಪೂರ ದೆತ್ತದ್ದು ಐನ್ ಪೂರ ನೀರು ಪೂರ ಪುಂಟೋಡು ಅದ ಬೊಂಡು ಪೂರ ದೆಪ್ಪೋಡು ಲವಂಗ ಒಂಜಿ ಐನ್ ಕರ್ಪೂರ ಪೊಡಿ ಮಾಡ್ತದ್ದು ಲಿಂಬುದೆಲ್ಲ ಪಾರ್ದು ಐಕ್ ದೀಪದ ಎಣ್ಣೆ ಮೈತದ್ದು ಪತ್ತಾದಿ ಓಡು ನಿಕ್ಕುಲ್ ಲಂಚನೆ ಮಲ್ಪಲೆ ಎಂಕಲ್ ನಮ್ಮನೆಲ್ಲ ಲಂಚನೆ ಮಲ್ತದ್ದು ಈತ ಒಂದು ಅಮ್ಮೆನ ಸೋಪ್ ಬರ್ಪುಂಡು ಉಮೀಲು ಒಂಜಿಲ ಬರ್ಪುಜಿ ಹೊಸತ್ತೊಂಜಿ ಐಡಿಯಾ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಕೂಡ ಮಲ್ಪಲೆ. ಬಟ್ ಒಂದು ಮಲ್ಪಲೆ ನಮ್ಮನೆ ಇಲ್ಲಿ ಕಮ್ಮೆನೆಲ್ಲ ಬರ್ಪುಂಡು ಒಬ್ಬಕ್ಕೆ ಉಮ್ಮಿಲ್ಲ ಬರ್ಪುಜಿ ಅಂಚ 2 ಸಾರಿ ಪಂಡೆ ನಿಕ್ಲೆಗ ಎಂಚಂದು ಲಿಂಬು ತೊಲಾಯ್ದ ಬೊಂಡು ಪೂರ ದೆತ್ತದು ಬಂತೆ ನೀರು ಪುಂಟೋಡು ಬೊಂಡು ಪೂರ ಐತೊಲಾಯ್ದ ಪೂರ ದೆತ್ತದು ದಾಂಡಿ ಜನ ಚಂಡಿತ್ತಂಡ ಪೊತ್ತುಜಿ ಅಂಚ ದುಂಬಿದೊಂಜಿ ಕತೆ ಉಂಟು. ದುರ್ಗಿಗೆ ದುಂಬಿ ಪಂಡ ಇಷ್ಟ ಆಗಿ ದುರ್ಗಿ ದುಂಬಿದ ರೂಪ ಅದು ಮಾಯ್ಕಾತೇರ್ಗೆ ಅಂಚ ದುಂಬಿದ ಒಂಜಿ ಭಜನೆ ಉಂಡು ಭಕ್ತಿ ಇತ್ತೆ ಅವತುಲೆ ದುಂಬಿ ಅಂತೆ ಹಾರಿ ದುರ್ಗೆ ಬಂದಲು ನೋಡಿ, ದುಂಬಿಯಂತೆ ಹಾರಿ ದುರ್ಗೆ ಬಂದಲು ನೋಡಿ ಅಂದು ಮಸ್ತ್ ಐತ ಭಕ್ತಿ ಇತ್ತೆ ಉಂಡು. ಮಸ್ತ್ ಸೋಕಾಪು ನಮಕ್ ಕೇಂಡ್ರೆ ಅಂಚ ಸೋಕು ದುಂಬಿಲು ಪೂರ ಅಂಡ ಪಾಪ ಐಕ್ಲೆ ಗೊಂಜಿ ನನ್ನ ಎಣ್ಣೆ ತಾಗದ ಪೇಪರ್ ಟ್ಯೂಬ್ ಲೈಟ್ದ ಕೈತಲ್ಲ ಅಂಟ ಐಕ್ಲ ಐಕ್ ಹತ್ತದು ಪೂರ ಸೈಪ ದ್ಯಾರಂಚ ಮಲ್ಪುನೇ ಇಲ್ಲಾಡು ಪನ್ಪೇರಂಚ ಮಲ್ಪೋಡು ಉಂಡು ಹೆಂಗೆ ಪಾಪದೋಜಿ ಉಂಡು ಅಂಚ. ಚಿಂಟು ಹತ್ತರ ಇಜ್ಜಿ ಒಂದಿಲ್ಲ ಚಿಂಟು ಎಂಕಲ ಕತ್ತಲೇನೆ ತೋಜ್ವಿ ಚಿಂಟು ಪತ್ತಲೆ ಆಯ್ತಾ ಪಾಂತೇನು ದುಂಬಿ ಅಲ್ಲಿ ದುಂಬಿನ ಪತ್ತಲೆ ಚಿಟ್ಟೆ ಹಲೋಸಿ ಬೋರಿಯವ್ರು ಲೂಸಿ ಪತ್ತು ಲೂಸಿ ಪೂರ ಚಿಂಟು ಪತ್ತುಮೆ ಪಾಂತೇನು ಅಯ್ಯ ಪುಕ್ಕೇಲಿ ಜತ್ತೆ ತೀರ್ತು ಲೂಸಿ ಹೊರ್ತೆ ಪತ್ತೊಂದುಲ್ಲೋರು ಲೂಸಿ ಮಾತಾಡೋದು ಮಾತ್ರ ಬುದ್ಧಿವಂತ ಆದರೆ ಮಾಡೋದೆಲ್ಲ
है चिंटू अल्ले हेर्दायत अल्ले तुला बेला ಇಲ್ಲ बेला ಗುಂಡ ಗುಂಡ ನೀರಿಜ್ಜ ನೀರಿಜ್ಜಂಬೆ ಸರ್ತೊಂತು ಗುಂಡಿ ಗುಂಡ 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 ಭವಿಷ್ಯ ಸಿಷ್ಟಿ ಪೂರ ಬರ್ಪೇರಾತೆ ಗುಂಡ ಬೊಂಬೆ ಹಿಡ್ದು ಅದ ಗೊಬ್ಬೊಲ್ಲಿ ಆತ ಭವಿಷ್ಯ ಸಿಷ್ಟಿ ಪೂರ ಬೊಂಬೆ ಹಿಡ್ದು ಬರ್ಪೇರು ಗೊಬ್ಬೊಲ್ಲಿ ಆತ ಹಾಂ ನಾ ನಾ ಗುಂಡ ನಾ ನೋಡ ಹೇ ನಾಂಬೆ ಹಂಗೆ ಉಂಡ ಮಂಗೆ ಉಂಡಂಬೆ ರಾಕಿ ಮಂಗೆ ಉಂಡು ಕೆಂಬೆ ಗುಂಡ ಗುಂಡ ಮಂಗೆ ಉಂಡುಗೆ ತೇರುವಾನ ಬಿಡೋಡ ಬಲ ಬಿಡುಪೆ ಬಲ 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 ಬಿಡುಪೆ ಬಲ ಚೆನ್ನ ಚಿನ್ನು ತುಲಿ ಎಡ್ದಾಯ್ತಲ್ಲ ಚಿನ್ನನ್ ಕಟ್ಟದ ಚಿನ್ನು ಸುತ್ತು ಪೋಂದುಲ್ಲೆ ಎಂಗೆಲ್ಲ ಜಾಲನ್ನು ನಮ್ಮನ ಸರಿ ಮಾಲ್ತು ಒಂದುಲ್ಲೇರು ಅಂಚ ಬರ್ಪಿ ಹಿಂಗುಳ್ಳೆಲ್ಲ ಅಂಚ ಕೋಲ ಉಂಡೈಕ್ ಜಾಲ್ ಪೂರ ಸರಿ ಮಾಲ್ತು ಒಂದುಲ್ಲೇರು ಏಪ್ರಿಲ್ 29 ಕೋಲ ಉಂಡು ಮಾತೆರ್ಲ ಬಲ್ಲೆ ಫ್ರೆಂಡ್ಸ್ ನಿಕ್ಲೆಗೆ ಅವು ಪೂರ ವೀಡಿಯೋ ನಾನು ಪಾಡುವೆ ನವನೆಲ್ಲ ಕೋಲ ಉಂಡು ಏಪ್ರಿಲ್ 29 ಸೋಮವಾರ ಆಪುಂಡು ಲೇಟ್ ದೀನ್ದಾನೆ ಬಂಡ ಎನ್ನ ಮೈತನೆ ಮೆಗ್ದಿ ಬೊಕ್ಕ ಅತ್ತಿಗೆ ಅನ್ನೆ ಜೋಕುಲು ಪೂರ ಏಪ್ರಿಲ್ 25 ರೀಚ್ ಆಪೇರು ಇಲ್ಲಾಗ ಐಕ್ ಏಪ್ರಿಲ್ 29 ದೀನ್ ಅಂಚ ನಾನು ನಿದ್ರೆ ಚಿನ್ನ ನಿದ್ರೆ ಅಂಡೆ ನಾನು ನಿದ್ರೆ ನಾನು ಜೊತಿತ್ತು ನಂಚಲ್ಲ ನಿದ್ರೆ ತುಳಸಿ ನಾಡನಿದ್ರೆ ಎಂಚ ಕೈ ಬಿಕ್ಕ ಇವತ್ತು ಚಿನ್ನ ಏಯ್ ಚಿಂಟ ನಾನೇ ರೂಮ್ ಉಡ್ಜೆಯ್ದು ನಾನೇ ಚಿಂಟು ತುಲೆ ಅಂಕಲ್ ನಾ ರೂಮ್ ಉಡ್ಜೆಯ್ದಿ ಲೂಸಿಲೊಲ್ಲ ಲೂಸಿ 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 ದಾನೆ ಬಕ್ಕ ನಾಲೆಜ್ ಬಿಸ್ಕಿಟ್ ತಿಂದಾರೆ ಮಧ್ಯಾಹ್ನ ಅಂಡತ್ತ ಬಲಿ
చింటూ బిస్కెట్ తిందామా? చింట చింటు తూలేకే రూమ్ ఉడుకులో ఉంది బార్లా ఇక్కడ. ఓడేకి చూసి ಚಿನ್ನು ಜೈದುಂದುಲೆಗೆ ಕರೆತ್ತ ಕೆಬಿತಾಡೆ ಕೈದಿ ಜೀದೆ ನಮ್ಮವರವರ ಕರೆತ್ತ ಅಲ್ಪ ಕೈದಿ ಜಪ್ಪು ಅಂತ ಅಂಚೆ ಜೀದಿ ಚಿನ್ನ ಚಿನ್ನ ಎಡ್ಡನಿದ್ರ ಆಯ್ತು ಅಂದು ಏದನ ಸೀಂತುಲ್ಲ ಮೇ ಪ್ಯಾನ್ ತಿರ್ಗೋನ್ನುಂಡು ಪ್ಯಾನ್ ದಡೀಟು ಜೈದಿ ಚಿನ್ನ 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 ನಮ್ಮ ಚಿನ್ನ ಎಂಚಮ್ಮ ಜೈದನ್ನು ಚಿನ್ನ ಎಡ್ಡ ನಿದ್ರೆ ಆಯ್ದಂడి ಆಯ್ಕೋಡೆ ಕೋರ್ದಾಟ ಆಗ್ಬೋದೆ ನಾನು ಕೋರ್ದಾಟ ಹೋದ್ ಬಾತು ಜೈದನೆ ಹಾಗೆ ಹೇಳಿದ್ರು ಚಿನ್ನ